ಸೋಮೇಶ್ವರದ ಶ್ರೀ ಸೋಮನಾಥ ದೇವಸ್ಥಾನಡು ಶನಿವಾರ ಕಾಂಡೆ ಸೋನಾಮಾಸೆ ಎಳ್ಳಮಾವಾಸ್ಯದ ತೀರ್ಥ ಮೀಪ್ನ ಗೌಚಿ ಪುಲ್ಯ ಕಾಂಡೆ 4 ಗಂಟೆಗೆ ಭಕ್ತ ಬಂಧುಲು ಬತದು ಸೋಮೇಶ್ವರಡು ಕಡಲ್ಡು ಮುರ್ಕುದು ಅವಿರ್ದು ಬೊಕ್ಕ ಗದಾ ತೀರ್ಥಡ್ ಮೀಪ್ನವು ವಾಡಿಗೆ. ಬಚ್ಚಿರ ಬಜ್ಜೈದೊಟ್ಟಿಗೆ ಕಡಲ ರಾಜಗ ಕಾಣಿಕೆ ಅರ್ಪಣೆ ಮಲ್ತದು ಪಿತೃಲಿಗ್ ಸದ್ಗತಿ ಬಯಕದು ತಂಕ್ಲಿನ ಬದುಕದ ಕಷ್ಟ ನಷ್ಟಲು ದೂರ ಆವಡಂದು ಪ್ರಾರ್ಥನೆ ಮಲ್ತೊಂದು ಕಡಲ್ದ ಸೆರೆಗೆ ಒಡ್ಡೊಂದು ಕಡಲ್ ಮೀಪ್ನ ಗೌಚಿ ಕಾಂಡೆರ್ದು ತುಯರ್ ದಿಕ್ಕಂಡು ಇಂದೊಂಜಿ ಸಂಪ್ರದಾಯ ಹಿರಿಯಕ್ಲಿನ ಕಾಲರ್ದು ಸೋಮೇಶ್ವರಗ ಬತದು ಕಡಲ ಮೀದು ಗದಾ ತೀರ್ಥಡ್ ಮುರ್ಕುದು ಸೋಮನಾಥ ದೇವರಿಗೆ ರುದ್ರಾಭಿಷೇಕದ ಸೇವೆ ಸಂದಾದು ಪ್ರಾರ್ಥನೆ ಮಲ್ತಂಡ ಸುಖ ತಿಕ್ಕೊಂಡು ಪನ್ಪಿನವು ನಂಬಿಕೆ ಪಂಡದು ತೀರ್ಥ ಮೀಯರ ಬತ್ತಿನಕ್ಲಿನ ಅಭಿಪ್ರಾಯ. ಪುಣ್ಯಭೂಮಿದ ಸೋಮನಾಥನ ಪುಣ್ಯಭೂಮಿದ ಮಣ್ಣಿನಿ ಊರತ ಮಾಂತ ಜನಕುಲ್ಲ ಬತ್ತದು ಈ ಸಮುದ್ರಡು ಇನಿ ತೀರ್ಥಸ್ಥಾನ ಮಲ್ತನಕ್ಲಿಗೆ ಜೀವನ ಪಾವನ ಪುಣ್ಯ ಒಂಜಿ ಕತ್ತೆ ದುಂಬುಡ್ದೆ ನಡೆದು ಬತ್ತನಂಚಿನ ಒಂಜಿ ಆತನು ಆಂಡ ಇನಿ ವಿಶೇಷವಾದ ಸೋಣ ತಿಂಗಳದ ಅಮಾವಾಸ್ಯೆ ಈ ಸೋಣ ತಿಂಗಳದ ಅಮಾವಾಸ್ಯೆ ದಾನಿ ಸೋಮೇಶ್ವರ ದೇವಸ್ಥಾನಕ್ಕೆ ಬರ್ತದೆ ಈ ಕಡಲ್ದ ತೀರ್ಥಸ್ಥಾನ ಮಲ್ತ್ರ ಅಡಿಗೆ ಅಕಲ್ನ ಆರೋಗ್ಯ ಅಕಲ್ನ ರೋಗ ಒಂದು ಪೂರ ದೂರ ಆಪುಣ ನಿಲೇಟ್ ಇನ್ನು ಕಾಂಡ 4 ಗಂಟೆಗೆ 3 ಗಂಟೆಗೆ ಲಕ್ಕೊಂದು ಬರ್ತದೆ ಸೋಮೇಶ್ವರ ದೇವಸ್ಥಾನದ ಈ ಕಡಲ್ ತೀರ್ಥಸ್ಥಾನ ಮಲ್ತದ ನುಲ್ಲೇರು ಭಕ್ತರು ಕೇವಲ ಸೋಮೇಶ್ವರ ಗ್ರಾಮ ತಕ್ಲು ಮಾತ್ರ ಅತ್ತು ಸೋಮೇಶ್ವರ ಊರು ತಕ್ಲು ಮಾತ್ರ ಅತ್ತು ನಮ್ಮ ಕುಡ್ಲ ತಕ್ಲು ಮಾತ್ರ ಅತ್ತು ದೂರದಾಯಿನ ಪುತ್ತೂರ ತುಪ್ಪು ಕಾಸರಗೋಡ ತುಪ್ಪು ಮಂಜೇಶ್ವರ ತುಪ್ಪು ಇಂಚಿಪ್ಪ ಕೋಣಾಜ ತುಪ್ಪು ಸುರತ್ಕಲ ತುಪ್ಪು ಇಂಚಿನ ದೂರದ ಊರ ತಕ್ಲು ಕಿಂಜಿ ಬಾಲೆಡ್ದು ಬತ್ತಿನ ಪ್ರಾಯ ತಕ್ಲು ಮುಟ್ಟಲ್ಲ ಇನ್ನು ಬತ್ತದು ಈ ಸೋಮೇಶ್ವರ ಕ್ಷೇತ್ರದ ಸೋಮೇಶ್ವರ ದೇವಸ್ಥಾನದ ಪಿರಸೈಡ್ದ ಈ ಬಂಡೆದ ಈ ಕಡಲ್ದ ಬರಿಡ್ ಬತ್ತದು ನಮ್ಮ ತೀರ್ಥಸ್ಥಾನ ಮಲ್ತೇರ ಬತ್ತ ಮಸ್ತ್ ಜನಕ್ಲೂಲೇನಿ ಕಡಲದ ಮುರುಕುದು ತನ್ನ ಕಡಲ ರಾಜಗೆ ಕಾಣಿಕೆನ ದೀದು ಕಡಲದ ಮುರುಕುದು ಎದುರು ಪಿತ್ತನ ಪವಿತ್ರವಾಯಿನ ಕೆದುಡು ಮೀದು ನಮ್ಮ ಶುದ್ಧವಾದ ಸೋಮೇಶ್ವರ ದೇವರಿಗೆ ಒಂದು ರುದ್ರಾಭಿಷೇಕ ಮಲ್ತ್ರಾಡೆಗೆ ನಮ್ಮ ಕಷ್ಟ ದೂರ ಆಪುನು ಆ ದೇವರಿಗೆ ಆ ಪರಕ್ಕೆ ಸಮರ್ಪಣೆ ಆಪುನು ಪಣ್ಪುಣ ನಿಲೇಟು ಹಿರಿಯಕ್ಲನ್ನು ಉಂಟು ಮಲ್ತದೇರು ಇನಿಲ್ಲ ಇನ್ನು ನಡಪವನ್ನು ಬರ್ಪುಣ ಮುಖಾಂತರವಾದ ನಮ್ಮಲ ಇನಿ ಈ ಊರಿಗೆ ಬರ್ತದು ಈ ಕಡಲ್ ಮುರುಕದು ಬಣ್ಣಗ ನಮ್ಮ ಟಿವಿ ಚಾನಲ್ ದಾಖಲು ತಿಕ್ಕೇರು ರಡ್ಡು ಪಾತ್ರ ಪನನು ಪಣ್ಣಕ್ಕೆ ನಮ್ಮ ಪನ್ಪ ಸೋಲ್ಮೇಲು ಕಡಲ್ಡು ಮೀವೊಂದು ಗದಾ ತೀರ್ಥಡು ಮೀದು ಶುದ್ಧ ಆವೊಂದು ಭಕ್ತ ಬಂಧುಲು ಅಮಾಸದ ಕಡಲ್ ಮೀಪಿನ ಸಂಪ್ರದಾಯ ನಡಪಾಯರು.
ಉಜಿರೆದ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಅಶೋಕ್ ಸೋಮೇಶ್ವರ ಸೇರ್ನಂಚ ಉಳ್ಳಾಲದ ಜೀವರಕ್ಷಕ ಈಜುಗಾರರ ತಂಡ ಪುಲ್ಯಕಾಡೆ 4 ಗಂಟೆ ಹಿಡಿದು ವರ್ಷಂ ಪ್ರತಿದಲ್ಲಕನೆ ತಂಗ್ಲನ ಸೇವೆಡು ತೊಡಗಾದಿದ್ದೇರು. ಉಳ್ಳಾಲ ಜೀವರಕ್ಷಕ ಈಜುಗಾರ ಸಂಘ ಮೊಗೇರು ಪಟ್ಟಣ ಉಳ್ಳಾಲ ನೆತ್ತ ಸಹಾಯೋದ್ಯೋಗಡು ಶ್ರೀ ಸೋಮನಾಥ ದೇವಸ್ಥಾನ ಉಲ್ಲ ತೀರ್ಥ ಅಮಾವಾಸ್ಯೆ ಪಣಬಿನ ಕಾರ್ಯಕ್ರಮಗೂ ಒಂಜಿ ಕಮ್ಮಿಡು 30 ವರ್ಷ ಮುಟ್ಟಲ ಇಂಗಲು ಸೇವೆ ಮಂತಂದಿಲ್ಲ ದುಂಬು ಈ ಜಾಗಿಡು ಪ್ರತಿ ಒಂಜಿ ವರ್ಷ ಜೀವದ ಒಂಜಿ ಸಮಸ್ಯೆ ಬರೋಂದಿತ್ತು ಕಡಲು ಮೀಯರ ಬರಪಿನ ಭಕ್ತಾದಿನಗಳು ನಟ್ಟ ಜೀವ ಬೋವಂತುಂಡು ಅಂಚೆ ಸೋಮನಾಥ ದೇವಸ್ಥಾನದ ಆಡಳಿತ ವರ್ಗಗಳಿಗೆ ಒಂಜಿ ಪಕ್ಕ ಎಗಲೆ ಒಂಜಿ ಮಾನಿ ಕೊರಿಯರು ಅಂಚೆ ಉಲ್ಲಾಳ ಮೊಗೇರು ಸಂಘ ನೆತ್ತ ಸಹೋದ್ಯೋಗಗಳು ಇಂಚಿ 30 ವರ್ಷೋಡು ಇಚ್ಚಲ್ಲ ಈ ಕಾರ್ಯಕ್ರಮವನ್ನು ಮತ್ತೆ ಜನಕುಲ್ಲ ಜೀವರಕ್ಷಣೆ ಮಲ್ಪರಬಾರದು ಇಂಚಿ ಬರೋದಿಲ್ಲ ಈತ ಮುಟಲ್ಲ ಎಂಗುಲು ಬತ್ತಿ ಪಕ್ಕ ಇಂಚಿರು ಒಂಜಿ ಅವಗಡಲ ಇಂಚಿರುದ ಅಲ್ಲ ಸೋಮನಾಥ ದೇವರ ಅನುಗ್ರಹ ಎಗಲಿಗೆ ತುಪ್ಪಡ ಒಂದು ಎಂಗುಲು ಕನ್ನಟ್ಟು ಎಂಗುಲು ಒಂಜಿ ಕಮ್ಮಿಡು ಒಂಜಿ 30 ಜನ ಇಲ್ಲ ಇತ್ತ ಬೈದಿನಿ ಒಂಜಿ 15 ಜನ ಬೈದ ಕೆಲ ಜನ ಕಾರಣಂತರ ಬೈಜಿಯರು ಎಂಗುಲು 4 ಗಂಟೆ ಮಧ್ಯಾಹ್ನ 1 ಗಂಟೆ ಮುಟ್ಟಲ್ಲ ಎಂಗುಲು ಮೂಲು ಉಂತುವ ಕರಿ 2 ವರ್ಷಡು ಕೊರೋನಾ ಕಾರಣಡು ಭಕ್ತ ಬಂಧುಲೆಗ್ ಅವೆಟ್ಲ ದೂರದಕ್ಲೆಗ್ ಬರಿಯರ ಆದಿಚಾಂಡು ಈ ಸರ್ತಿ ದೂರದರ್ದಲ ಭಕ್ತಾದಿಲು ಬೈದೇರು ಹೆಚ್ಚಿನ ಸಂಖ್ಯೆದ ಭಕ್ತಾದಿಲು ತೀರ್ಥ ಮೀಪ್ನ ಸಂಪ್ರದಾಯಡು ಪಾಲ್ಪಡಿತೇರು ಮಾತೆರೆಗ್ಲ ಶ್ರೀ ಸೋಮನಾಥನ ಅನುಗ್ರಹ ಉಪ್ಪಡು ಪಣದು ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರು ಬಿ ರವೀಂದ್ರನಾಥ್ ರೈಕ್ಲು ತೆರಿಪಾಯರು. ಭಕ್ತಿ ವಾಹಿನಿ ಚಾನಲ್ ಪೂರ ಬಂದು ಸಹಕಾರ ಪಡೆದಿಲ್ಲ ಆದ ಸ್ವಯಂ ಸೇವಕರ್ಲ ಮಸ್ತ್ ಜನ ಬಂದು ಸಹಕಾರ ಪಡೆದಿಲ್ಲ ಭಕ್ತರು ಬಂದ ಕಾಲೇ ಈ ಊರದ ದಕ್ಷಿಣ ಕನ್ನಡ ಊರದ ಹೊರವರದ ಮಸ್ತ್ ಭಕ್ತರು ಒಂಜಿ ಬರ್ಪುನ ಕಟ್ಟುಕಟ್ಟಲೆ ಭಾರಿ ತುಂಬುಳ್ತಿ ಚಾವೊಂದು ಅಂಚನೆ ಈ ಸರ್ತಿ ಭಾರಿ ಭಕ್ತರು ಬರೋಂದುಲ್ಲೇರು ಕಾಣೆ 4:30 ಗಂಟೆಗೆ ದರ್ಶನ ಶುರುವಾತನು ಪೂಜೆಯಲ್ಲಿ ಬೇಗ ಆತನು ಮಾತೆಲ್ಲ ಬತ್ತು ದೇವರನ್ನ ದರ್ಶನ ಮಂತದ ಹೋದು ದೇವರನ್ನ ಅನ್ನಸಂದರ್ಭ ಸ್ವೀಕಾರ ಮಾಡ್ಕೊಂಡು ಈ ಸಂದರ್ಭಕ್ಕೆ ತಂಕ್ಲು ದುಂಬುರ್ ದಿಂಚಲ ತೀರ್ಥ ಮಾಸಿಗ್ ಸೋಮೇಶ್ವರಗ್ ಬತ್ತದು ಕಡಲ್ ಮೀಪ್ನ ಸಂಪ್ರದಾಯ ನಡಪಾದು ಶ್ರೀ ಸೋಮನಾಥ ದೇವರಿಗೆ ಪ್ರಾರ್ಥನೆ ಸಂದಾವ ಪಣದು ಭಕ್ತ ಬಂಧುಲಿನ ಅಭಿಪ್ರಾಯ. ಎಂಕಲು ಸೋಮೇಶ್ವರದ ತೀರ್ಥಸ್ಥಾನಗೆ ವರ್ಷಗ ತೀರ್ಥಸ್ಥಾನ ಮನ್ಪೆರೆ ಬರ್ಪ ಕಡಲ ಮೀದು ಅಂಚನೆ ಸುದೆ ಮೀದು ಅಂಚನೆ ದೇವರನ್ನ ಸೋಮೇಶ್ವರದ ದೇವರನ್ನ ದರ್ಶನ ಮಂತದ್ದು ಅಲ್ಲಿ ಹಣ್ಣುಕಾಯಿ ಮಂತದ್ದು ವರ್ಷಲ ಬತ್ತದು ಪೋಪ ಹಿರಿಯಕ್ಕಿನ ನಂಬಿಕೆದ ನೆಟ್ಟಾದ್ರ ಇಂಕಲು ವರ್ಷಕ್ಕೆ ಹೊರ ಬರ್ತದು ಮೂಲ ತೀರ್ಥಸ್ಥಾನ ಮಂತದು ಪೋಪ ಐದು ಬಕ್ಕ ಕಡಲ ಮೀದು ಅಂಚನೆ ಸುದೆಟ್ಟು ಮೀದು ಅಂಚನೆ ದೇವಿಯರನ್ನ ದರ್ಶನ ಮಂತದು ದೇವಿಯರಿಗೆ ಹಣ್ಣು ಕಾಯಿಪುರ ಮಂತದು ವರ್ಷ ಪ್ರತಿಗೆ ಬರ್ಪು ನಕಲು ಬತ್ತದು ಓಪೇರು. ಶ್ರೀ ಸೋಮನಾಥನ ಸನ್ನಿಧಿ ಎಂಕ್ಲು ಪ್ರತಿ ವರ್ಷಲ ಬರ್ತದೆ ಅಮಾವಾಸ್ಯದ ನೆಂಟು ಬರ್ತದೆ ವಿಶೇಷವಾಗಿ ನಿಂಚಿನ ಒಂಜಿ ಸೇವೆ ಎಲ್ಲ ಒದಗ ಒಂದು ಎಂಕ್ಲು ತೀರ್ಥಸ್ಥಾನ ಮಂತೊಂದುಲ್ಲ ತೀರ್ಥ ಮಂತನಿಗೆ ಆಯುರಾರೋಗ್ಯ ಭಾಗ್ಯ ಐಶ್ವರ್ಯನ ದೇವರು ಕೊರೊಂದುಲಿರುವ ವಿಶ್ವಾಸೋಡು ಎಂಕ್ಲು ಬರ್ತದೆ ಈ ಕಾರ್ಯಕ್ರಮ ಭಾಗವಹಿಸೋದಿಲ್ಲ ಅಂಚನೆ ಭಜನಾ ಕಾರ್ಯಕ್ರಮ ಅನ್ನದಾನ ಕಾರ್ಯಕ್ರಮ ಸಾರ್ವಜನಿಕವಾದ ತೀರ್ಥಕ್ಷೇತ್ರ ತೀರ್ಥಸ್ನಾನದ ಕಾರ್ಯಕ್ರಮ ಪೂರ ನಡ್ತೊಂದುಂಟು ಮಾತೆಲ್ಲ ಬರ್ತದೆ ಭಾಗ್ಯ ಅದು ಈ ಕಾರ್ಯಕ್ರಮ ಯಶಸ್ವಿ ಮಂತು ಕೊರಡೊಂದು ಎಂಕ್ಲು ವಿನಂತಿ ಬಂತೊಂದು ಏನಪ್ಪದು ಶ್ರೀಧರ್ UP. ಸೋನತಿಂಗೋಲ್ದ ಅಮಾಸೆ ಪಂಡ ತೀರ್ಥ ಅಮಾಸೆ ತೀರ್ಥ ಸ್ನಾನದ ಸಂಪ್ರದಾಯ ನಡಪಾವನ ಪರ್ಬ ಪಂಡದೆ ಪ್ರತೀತಿ ಶ್ರೀ ಸೋಮನಾಥನ ಸಾನ್ನಿಧ್ಯಕ್ಕೆ ಬದದು ಕಡಲ್ ಮೀದು ವಿಶೇಷ ಪ್ರಾರ್ಥನೆ ಸಂದಾಂಡ ಅವು ಒಂಜಿ ನೆಮ್ಮದಿ ಶ್ರೀ ಸೋಮನಾಥೆ ಮಾತೆರೆಗ್ಲ ಸುಖ ಶಾಂತಿ ನೆಮ್ಮದಿ ಕೊರಡು ಅನುಗ್ರಹ ಮಲ್ಪಡು ಪಂಡದು ಶ್ರೀ ಕ್ಷೇತ್ರದ ಅರ್ಚಕರು ಶ್ರೀಶಾ ಹೊಳ್ಳ ತೆರಿಪಾಯರು. ವರ್ಷಂ ಪ್ರತಿ ಶ್ರವಣದ ಅಮಾವಾಸ್ಯದ ಲೆಕ್ಕಡು ಸ್ವಾಮಿ ಸೋಮನಾಥನ ಸನ್ನಿಧಿಗೆ ಸಹಸ್ರಾರು ಸಂಖ್ಯೆಯ ಜನ ಬತ್ತದು ಕಡಲ ಮೀದು ಒಂಚನೆ ಗದಾ ತೀರ್ಥಡು ಮಿಂತದು ಸೋಮನಾಥ ದೇವರ ಸನ್ನಿಧಿ ಬತ್ತದು ಗಂಧ ಪ್ರಸಾದ ಒಂಚಿನ ಪದ್ಧತಿ ಒಂಜಿ ಅಂಚನೆ ಇನ್ನಿತ ವರ್ಷಲ ಶ್ರವಣದ ಅಮಾವಾಸ್ಯೆ ದಿನ ಅನೇಕ ಸಂಖ್ಯೆಯ ಭಕ್ತರು ಬತ್ತದು ಸೋಮನಾಥ ದೇವರ ಸನ್ನಿಧಿಗೆ ಬತ್ತದು ಆ ಗಂಧ ಪ್ರಸಾದ ಸ್ವೀಕಾರ ಮಲ್ತೊಂದು ಕಾರಣ ಕೃಪೆಗೆ ಪಾತ್ರ ಒಂದುಲ್ಲೆರು ಈ ಶುಭ ಸಂದರ್ಭಡು ಹೊಸ ಕುರಲ್ದ ಲೆಕ್ಕಡು ಒಂಜಿ ಸೋಮನಾಥ ದೇವರ ಸನ್ನಿಧಿ ಬರ್ತದೆ ಒಂಜಿ ಆರತಿಲ ಐನು ಪ್ರಸಾದ ತಂದು ಪೋಪನ ವಾಡಿಕೆ.
ಈತೊಂಜಿ ಮಲ್ಲ ಸಂಖ್ಯೆಡು ತೀರ್ಥ ಮೀಯರ ಬರ್ಪುನ ಭಕ್ತ ಬಂಧುಲೆಗ್ ಅವೆಟ್ಲ ಕೊರೋನಾದ 2 ವರ್ಷದ ಬೊಕ್ಕ ಮಲ್ಲ ಸಂಖ್ಯೆಡು ಬರ್ಪುನ ಭಕ್ತ ಬಂಧುಲೆಗ್ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಸದಸ್ಯರು ಸೇವಾ ಸಮಿತಿದಕ್ಲು ಅಚ್ಚುಕಟ್ಟದ ವ್ಯವಸ್ಥೆನ ಮಲ್ದಿದ್ದೇರು. ಗದಾ ತೀರ್ಥ ಅಂತೂ ಸುತ್ತ ಆವರಣ ಗೋಡೆ ಆದ್ ಮೀಪು ನಕ್ಲೆಗ್ ಪೊರ್ಲುದ ಮುಟ್ಟ್ಯಾಲ್ದ ವ್ಯವಸ್ಥೆ ಆದ್ ಎಡ್ಡೆ ಸೌಕರ್ಯನ ಕಲ್ಪಿಸಾದಿದ್ದೇರು. ದೇವರನ ದರ್ಶನ ಮಲ್ತದು ಪ್ರಸಾದ ಪಡೆವನ್ನ ಭಕ್ತ ಬಂಧುಲೆಗ್ ಬಂಜಿ ಸಂಪು ಮಲ್ಪುನ ಫಲಾಹಾರದ ವ್ಯವಸ್ಥೆಲ ಇತ್ತಂಡು. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಸ್ವಸಹಾಯ ಗುಂಪುಲದ ಸದಸ್ಯರು, ಶೌರ್ಯ ವಿಪತ್ತು ಪಡೆದ ಸದಸ್ಯರು ಬೊಕ್ಕ ದೇವಸ್ಥಾನದ ಕಾರ್ಯಕರ್ತೆಯರು ಫಲಾಹಾರ ವ್ಯವಸ್ಥೆ, ಸ್ವಚ್ಛತಾ ವ್ಯವಸ್ಥೆ ಬೊಕ್ಕ ಬೇತೆ ಬೇತೆ ವ್ಯವಸ್ಥೆಡು ತಂಕ್ಲೆನು ತೊಡಗಿಸಾದಿದ್ದೇರು.